ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ 24th ಏಪ್ರಿಲ್ ಮಂಡೇ ಟೈಮ್ ಆಗಿದೆ 11:15. ಇತ್ತೆ ಸದ್ಯಗೆ ಅಂತುಲೆ ಸೋಫಾದ ಕವರ್ ಪೂರ ಚೇಂಜ್ ಮಲ್ಪರೆ ಉಂಡು. ಸೋಫಾ ತುಲೆ ಪೂರ ಖಾಲಿ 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 ಉಂಡು. ನಮ್ಮ ಏಪಲ ಸೋಫಾ ಗುಂಡತೆ ಕುಂಟು ಪಾಡೋಂದಿತ್ತನ ನಮ್ಮ ದೆತ್ತುನ ಒಂಜಿ ಥರದ ಅದನ್ನು ಖಾಲಿ ಖಾಲಿ ತೋಜುಂಡು. ಇತ್ತೆ ಸೋಫಾದ ಕವರ್ ಪಾಡ್ರೆ ಉಂಡು. ಬೊಕ್ಕ ಸೋಫಾದ ಕವರ್ ಚೇಂಜ್ ಮಲ್ಪುನ ಪ್ಲ್ಯಾನ್ಸೇ ಇತ್ತಿಜೀನಿ ಕಾಣೆ ಮುಟ್ಟ. ಬಟ್ ಇತ್ತೆ ಸಡನ್ಲಿ ಚೇಂಜ್ ಮಂತಿಂದ ಆಯಪಣ್ಣ ಕಾಂಡೆ ಖುಷಿ ಆಯ್ತು. ಕಾರುಡ್ ಪೂರ ಕೆಸರಿತ್ತು ಬೊಕ್ಕ ಆಯ್ತ ಕಿನ್ನಿಲೆದ ಪಾಟಿ ಪೂರ ದೊಂಕುದಿತ್ತಿನ ಪಾರ್ ಬತ್ತು ದಾದ ಆನಂದಿ ಜೋರನೆ ಪಾರ್ ಬತ್ತದು ಸೋಫಾಡ್ ಬತ್ತು ಕುಲ್ಲುಂಡು ಅಂಚ ಆ ಒಂಜಿ ಕವರ್ ದೆಪ್ಪರೆ ಅಪ್ಪು ನಾವು ವಾಶ್ ಅನ್ನಾಗ ಬಾಕಿದಲ್ಲ ಇಡೀ ವಾಶ್ ಆವಡತ್ತೆ. ಸೊ ಪೂರ ದೆತ್ತಿದ್ದು ವಾಶಿಗೆ ಪಾಡ್ದು ತಿರ್ಗೊಂದು ಮೆಷಿನ್ಡ್ ಬೊಕ್ಕ ಮೆರೂನ್ ಇತ್ತು ಈತ ದಿನ. ಸೊ ಐತೆ ಪಿರ ಶಿಫ್ಟ್ ಆನ್ ಸ್ಕೈ ಬ್ಲೂದು ಮೆರೂನಿಗೂ ಸ್ಕೈ ಬ್ಲೂಗೂ ಬೇತೆ ಪೂರ ಫಂಕ್ಷನ್ಗೆ ಪಾಡು ನಂಚಿನ ಕವರ್ಸ್. ಸೊ ಅಂಚ ಐತೆ ಸೋಫಾದ ಕುಂಟು ಪಾಡರೆ ಉಂಡು ಎಂಕ್ ಕುಕಿಂಗ್ ಪೂರ ಆತುಂಡು. ನುರ್ಗೆ ಬಟಾಟೆ ಪೂರ ಪಾಡ್ದು ಸಾಂಬಾರು ಇನ್ನೈತೆ ಸಾಂಬಾರು ಎಡ್ಡೆ ಆತುಂಡು ಮಸ್ತ್. ಸೊ ಅಂಚ ಕವರ್ ಪೂರ ಪಾಡ್ರೆ ಉಂಡು. ಓಕೆ ಮುರಾಣಿ ಕಟೀಲಿಗೆ ಪೋದಿತ್ತಾವೆ ಕಟೀಲ್ದ ವೀಡಿಯೋ ಯಾನೈತೆ ನೇತೋಟ ಅಟ್ಯಾಚ್ ಮನ್ಫೆ ತೂದು ಬಲೆ ಫಸ್ಟ್ ಟೈಮ್ ಕಟೀಲ್ದ ಜಾತ್ರೆ ಆನಾಗ ಸ್ಪೆಷಲಿ ಪೋತೀನಿ. ಇತ್ತು ಪೊಳಲಿದ ಪೂರ ಆಂಡತೆ ಮುಗ್ಗಿಣತೆ ಜಾತ್ರೆ ಪೊಳಲಿದ ಜಾತ್ರೆಗಳ ಯಾನ್ ಪೋತುಜಿ ಇಂಚ ಪೋತೆ ದೇವಸ್ಥಾನ ಜಾತ್ರೆದ ಟೈಮ್ಗನ್ ಪೋತುಜಿ ಸಡನ್ಲಿ ಪೋಯ್ನಿ. ಸೊ ಕಟೀಲ್ದ ಜಾತ್ರೆ ಅವನಿತ್ತು ಹೆಂಗೆ ಗೊತ್ತೇ ಜೋಲ್ ಜಾತ್ರೆ ಅವನುನ್ನದು ಖುಷಿ ಆಣೆಂಕು ಏತು ಜನ ಕತ್ತಲೆ ಆಂಡಲ್ಲ ಪಿರ ಬಂದಾಗ ಫುಲ್ ಹೆಂಗೆ ಕೊಂಚ ಬ್ಯಾಂಗ್ಳೂರ್ ಪೋಯಿನಲ್ಲಕ್ಕೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ಬ್ಯಾಂಗ್ಳೂರ್ ತಿನ್ನಕಲೆ ಗೊತ್ತು ಟ್ರಾಫಿಕ್ ಬ್ಲಾಕ್ ಏಪತ್ತುಂಡಲ್ಲ ಬ್ಲಾಕ್ ಎಂಕುಲು ಒಂಜಿ 1 hour ಹಾಫ್ ಆನ್ ಅವರ್ದ ಸಾದಿಗೆ 2 hours 2.5 hours ಪನಾರಲ್ಲ ಆಪುಜಿ ಬ್ಲಾಕ್ ಇತ್ತು 3 hours ಆಪುಣ ಅಂಚೆ ಟ್ರಾವೆಲ್ ಮಂತ್ ಒಂದು ಪಾತೆ. ಸೊ ಅಂಚೆ ಬ್ಯಾಂಗ್ಳೂರ್ ಪೋಯಿನ ಎಕ್ಸ್ಪೀರಿಯನ್ಸ್ ಆಡಿದ ಆಯ್ಪಂಡ ಪಿರ ಬಂದಾಗ ಎಂಕಲ್ಲ ಎದುರು ದೇವಿರ್ನ ಒಂದು ಪ್ರೊಸೆಷನ್ ಆವೊಂದಿತ್ತಿನ ಅಂದು ಪಂಡ ಕಟ್ಟೆಗೆ ಪೂರ ಪೋಪಿರತ್ತೆ ಅವು ಆವೊಂದಿತ್ತಂಡು ಅಂಚ ಅದು ಎಂಕುಲ್ ಫುಲ್ ಆಲ್ಮೋಸ್ಟ್ 40 minutes ದಾದನ ಅವೇ ಬ್ಲಾಕ್ ತಿಕ್ಕದು ಬುಡ್ದಿತ್ತ ಸ್ಲೋಲಿ ಪೋಂದಿತ್ತು 40 minutes ಟೈಮ್ ವೇಸ್ಟ್ ಅಂಚ ಪಂಡ ನಮಗಿತ್ತೆ ಕುಡ್ಲಾಡ್ ಪೂರ ನಮ್ಮ ರಪರಪ ಪೋಪುನ ಕುಲತ್ತೆ ಅಂಚ ಮುರಾಣಿ ಎಂಕ ಬ್ಲಾಕ್ ತಿಕ್ಕದು ಬುರ್ದು ಬ್ಯಾಂಗ್ಳೂರ್ ಪೋಯಿನ ಲೆಕ್ಕ ಫೀಲಿಂಗ್ ಆವೊಂದಿತ್ತು ಎಂಕ್. ಸೊ ಕಟೀಲ್ದ ವಿಡಿಯೋ ನೇತೊಟ್ಟು ಅಟ್ಯಾಚ್ ಮನ್ಪೆ ಇತ್ತೇನೆ ಕುಲ್ ಮಾತೆಲ್ಲ ಪೋದು ಬಲೆ ಅಪ್ಪ ಗ್ಯಾನ್ ಸೋಫಾದ ಪೂರ ಕವರ್ಸ್ ಪಾಡ್ದು ಉಡ್ಪೆ. ಓಕೆನಾ ನಾನು ಒಂದೊಂಜಿ ಪೆಂಡಿಂಗ್ ಉಂಡು ಪೂರ ಸೆಟ್ ಮನ್ಪರೆ ಬೊಕ್ಕ ಸೆಟ್ಟಿಂಗ್ ಪೂರ ಆಂಡು ಬೊಕ್ಕ ಆಡ್ಪರೆ ಉಂಡು ಒಚ್ಚರೆ ಉಂಡು ಬೊಕ್ಕ ಆರಿ ಪಾಡ್ರೆ ಉಂಡು ನುಪ್ಪು ಆರಿ ಉಂಡು ಬೊಕ್ಕ ಆತಿ. ಕ್ಷೇತ್ರಕ್ಕೆ ಆಗಮಿಸಿರುವಂಥ ಭಕ್ತಾಭಿಮಾನಿಗಳಿಗೆ ದೇವಸ್ಥಾನದ ಆಡಳಿತ ಮಂಡಳಿ ಪರವಾಗಿ ಆದರವು ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಶ್ರೀದೇವಿಯ ದರ್ಶನ ಪಡೆಯುವಂಥ ಭಕ್ತಾಭಿಮಾನಿಗಳು
ಫೈನಲಿ ಕಟೀಲಿಗೆ ಬಂದಾಗ ಈ ಸಲ ಜಾತ್ರೆ ಆವೊಂದುಂಡು ನಮ್ಮ ಮಕ್ಕಳಿಗೆ ಜಾತ್ರೆ ಪಂಡ ಒಂಜಿ ಖುಷಿನೇ ಬೇತೆ ಐತೆ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬಂದಾಗ ಇಂಚಿನ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ವಿಷಯ ಆವೊಂದುಂಡು ಪಂಡ ಏರೆಗತ್ತೆ ಖುಷಿ ಆಪುಜಿ ಅಂಚ ಯಾನಂತೂ ವೆರಿ ವೆರಿ ಹ್ಯಾಪಿ ಕಟೀಲಿಡು ಜಾತ್ರೆ ಆನಾಗ ಯಾನು ಬೈದೆ ಜಾತ್ರೆದ ಗಮ್ಮತ್ತು ತುಳಿಗೆ ಏತು ಜನ ಸೇರ್ದೇರು ಓ ಮೈ ಗಾಡ್ ಎಂಕಂತೂ ಮಸ್ತ್ ಶಾಕಿಂಗ್ ಒಂದು ಈತು ಜನ ಸೇರ್ವೇರು ಅಂತ ಗೊತ್ತೇ ಇತ್ತಿಜಿ ಕಟೀಲಿಡು ಜಾತ್ರೆ ಆಪುಣ ಇಂಚ ಪೂರ ಜನ ಸೇರ್ವೇರಿ ಎಂಕ್ ಸತ್ಯ ಗೊತ್ತಿಜಿ ಪಂಡ ಬತ್ತಂಡ ಅತಿ ಗೊತ್ತಾಪುನು ಫೈನಲಿ ಬತ್ತೆ ಆನು ನೆಕ್ಸ್ಟ್ ನನೋರ ಜಾತ್ರೆ ಅನ್ನಾಗ ಹೆಂಗೆ ಗೊತ್ತಾಂಡ ಒಂಜಿ ಪೋಡು ಆರಾಮ್ಸೆ ಪೋದು ಪೂರ ತೂದು ಬರೋಡು ಎಂಕುಲ್ ಬಂದಾಗ ಲೇಟ್ ಆತಂಡು ಸೊ ಬೇಗ ಬೇಗ ದೇವೇರ್ನ ಒಂಜಿ ದರ್ಶನ ಮಲ್ತದು ಪಿರ ಪೋಂದುಲ್ಲ ಆ್ಯಂಡ್ ಒಂದು ಓ ಜಾಗ ಗೆಸ್ ಮಲ್ತಾರ ಊರ್ದಕುಲ ಆದು ಊರ್ದಕುಲ ಆದಿತ್ತಿಜನಲ್ಲ ಮಲ್ಲ ಇಜನಿಕುಲ್ ಬೇತೆ ಬೇತೆ ಸಿಟಿ ಇತ್ತಿನಲ್ಲ ಈ ಜಾಗ ಒಂಜಿ ಕರೆಕ್ಟ್ ಆದ ಗೆಸ್ ಮಲ್ಪೊಡ್ದು ಕೈರೇರ್ ಗೆಸ್ ಮಲ್ಫರ್ ಬೊಕ್ಕ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಆ್ಯಂಡ್ ಸಿ ದ ಬ್ಲಾಕ್ ಇಂಚೆನೆ ಬ್ಲಾಕ್ಡ್ ನಮ್ಮ 40 to 45 minutes ಸ್ಲೋಲಿ ರಿಲ್ಯಾಕ್ಸ್ಡ್ ಪೋಂದಿತ್ತ ಸಾಕಾವಂದಿತ್ತು ನೇ ಪೂರ ಬ್ಲಾಕ್ ಕ್ಲಿಯರ್ ಆಪುನಪ್ಪ ಅಂತ ಕಾತೊಂದಿತ್ತು ಆ್ಯಂಡ್ ಫೈನಲಿ ಆಫ್ಟರ್ 40 to 45 minutes ಬ್ಲಾಕ್ ಕ್ಲಿಯರ್ ಆಂಡು ಆ್ಯಂಡ್ ತುಲೈತೆ ವೇಷ ಪಿರ ಬರೋಂದುಂಡು ಮೊಕ್ಲೇನು ಪೂರ ಕೈ ತಳ್ಳು ರಿಲ್ಯಾಕ್ಸ್ಡ್ ಕುಲೊಂದು ಕಾರ್ದ ಉಲ್ಲ ಹಿಡು ತೂಂದಿತ್ತೆ ಪಾಪ ಟಯರ್ಡ್ ಆದಿತ್ತೇರು ಮಾತೆಲ್ಲ ಆರಾಮದ್ ಬೇಗ ಬೇಗ ಅವರ ನಡತೊಂದು ಪೋದು ಒಂದವರ ದೆತ್ತದಿಕ್ಕಾಪ ಅನ್ಪನ್ಪುನ ಲೆಕ್ಕ ಇತ್ತಂಡು ನಮ್ಮ ಇಂಚೆನೆ ದಾಲ ವೇಷ ಪಾಡಂದೇನೆ ಟಾರ್ ಓಡುಡು ಖಾಲಿ ಕಾರು ನಡತಂಡ ಖಂಡಿತ ಒಂಜಿ 5-10 minutes ಕಾರ್ ಒಂಜಿ ಥರ ಬೇನೆ ಆವು ಬಟ್ ಮೊಕುಲ್ ತುಲೆ ಇಂಚ ಪೂರ ತುಂಬೊಂದು ಬಜಿ ಕಾರುಡು ಏತು ಪುರ್ತು ನಡತುದುಪ್ಪೆರತೆ ದೇ ಆರ್ ರಿಯಲಿ ಗ್ರೇಟ್ ಇಲ್ಲಿ ನೋಡಿ ಪೂರಾ ವೇಷೆಲ್ಲ ಆರಾಮ್ ಅದು ರೋಡು ರಿಲ್ಯಾಕ್ಸ್ಡ್ ಕುಲ್ದ ಒಂದೇನು ತುಂಬ ನಕುಲು ಪಾಪ ಒಂದು ಚೂರು ಅಲ್ಪ ಅಲ್ಪ ಒಂದು ಕುಲ್ಲೊಂದು ರೆಸ್ಟ್ ಮಲ್ತೊಂದುಲ್ಲೇರು ಆ್ಯಂಡ್ ದಿಸ್ ವಾಸ್ ದ ಎಂಡ್ ಮುಲ್ಪರ್ದು ಬೊಕ್ಕ ಎಂಕಲೆಗ್ ರೋಡ್ ಫ್ರೀ ಆದಿತ್ತಂಡು ಆರಾಮದು ಬೇಗ ಬೇಗ ಪೋಯ ಬೇಗ ಬೇಗ ಇಲ್ಲಕ್ಕೆ ಪೋಯ್ಜ ದೇವಸ್ಥಾನ ವಿಸಿಟ್ ಮಲ್ತದು ಸೀದಾ ಒಂಜಿ ಹೋಟೆಲ್ಗೆ ಪೋಯ ಹೋಟೆಲ್ದ ಪುದರ್ ಎಂಕ ನೆನಪಿಜಿ ನನೋರ ಪೋಂಡ ನಿಕಲೆಗ್ ಪನ್ಪೆ ನಿಕುಲ್ ಪೋಡ ಆ ಹೋಟೆಲ್ಗೆ ದಾಯ್ಪಂಡ ಫುಡ್ ವಾಸ್ ವೆರಿ ಗುಡ್ ಎಂಕುಲ್ ತಿನ್ನಿ ಒಂಜಿ ಆತ್ ಐಟಮ್ದು ಒಂಜೆತ್ತ ವಿಡಿಯೋ ಒಂದು ನೇತ ಪುದರ್ಗೆ ಏನೊಚ್ಚಿ ಬಟ್ ಇಟ್ ವಾಸ್ ಟೇಸ್ಟಿ ಓಕೆ ತೂದು ಬತ್ತರತೆ ಇತ್ತೆ ನಾನಲ್ಲ ಏನ ಕೆಲಸ ಒಂದು ಜಾತು ಪೆಂಡಿಂಗ್ ಉಂಡು ಪಂಡ ಅಡ್ಪರೆ ಒಚ್ಚರೆ ಬುಕ್ಕ ನುಪ್ಪುದ ಪೂರ ಮೂಜಿ ಕೆಲಸ ಪೆಂಡಿಂಗ್ ಉಂಡು ಅವು ಯಾನ್ ಮಲ್ಪೆ ದುಂಬು ದಾದ ಪಂಡ ಮುರಾಣಿ ಲಾಸ್ಟ್ ವಿಡಿಯೋ ಯಾನ್ ಕೇಂದಿತ್ತೆ ನಾ ತುಳು ಎಂಚ ಉಂಡು ಸೊ ಕೆಲವು ದಕ್ಕುಲು ಮಸ್ತ್ ಜಿಂಜ ಪೂರ ಕಮೆಂಟ್ ಬೈದಿಜಿ ಬಟ್ ಒಂಚೂರು ಕಮೆಂಟ್ ಬೈದಿಲ್ಲ ನೈಟ್ ಮಾತೆಲ್ಲ ಪಂತಾರೆ ಇನ್ನ ತುಳು ಅರ್ಥ ಆಪುಣತ್ ಹಾತೆ ಯಾವ ಏನ ತುಳು ಅರ್ಥ ಆವಿದಿನ ನಿಕಲೆಗೆ ಅರ್ಥ ಆವಿದಿನ ಲೆಕ್ಕ ಯಾನ್ ತುಳು ಪಾತೆ ರುಚಿ ಪನ್ಪುನ ನಂಬಿಕೆ ಕಿತ್ತುಂಡು ಬೊಕ್ಕ ಶೈಲೆ ಮಂತು ಪಾತೆ ರುಚಿ ಪನ್ಪುನ ನಂಬಿಕೆ ಏನ್ ಕಿತ್ತುಂಡು ಅಂಚ ಪಾತೆ ದಾದ ಪ್ರಯೋಜನ ಆತೆ ಅಂಚ ಆಂಡಲ ಬೊಕ್ಕ ಪಿರೋರರ ಒಂಜಿ 100 ಜನ ತುಂಡ ಐಟಿ ಇರಾಂಡಲ ಒರಿಯ ಗಾಂಡಲ ಅಂಚಿನ ಫೀಲಿಂಗ್ ಮಿನಿದ ಅದು ಆಂಡಲ ಇತ್ತುಂಡ ತುಕ ಆ್ಯಂಡ್ ಪಾತೆನೇ ಸ್ಟೈಲ್ ಚೇಂಜ್ ಮಲ್ತು ಬುಡ್ಕಾಂದು ಒಂಚೂರು ಎನ್ನದಿತ್ತೆ ಆತೆ ಬಟ್ ಚೇಂಜ್ ಮಲ್ತದ್ದು ದಾಲ ಪ್ರೇಷರ್ ಇಜಿ ಆ್ಯಂಡ್ ಪಾತೆನ ಆತೆ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಕಮೆಂಟ್ ಮಲ್ದಿ ಮಕ್ಕಳಿಗೆ ಮಾತಿರಿಲ್ಲ ಅರ್ಥ ಆಗುತ್ತದೆ ಆತ್ಯಾವ ನಾನ ಎಂಕ್ ನಂಬಿಕೆ ಬರ್ತದೆ ನನ್ನ ದಾದ ಪಂಡಲ ಏನ ಮೈಂಡ್ ನಾನು ಚೇಂಜ್ ಮಂತೋನಜಿ ಪಂಡ ಅಪ್ಸೆಟ್ ಅಂತ ದಾಲ ಆದಿತ್ತಿಜಿ ಬಟ್ ದಾದ ಒಂಜಿ ಫೀಲಿಂಗ್ ಅಂತೂ ಇತ್ತು ಅವು ತೂಯ್ಕುಳ್ಳೆ ಆ ಕಮೆಂಟ್ ತೂಯ್ಕುಳ್ಳೆ ಒಂಜಿ ಥರ ಫೀಲಿಂಗ್ ಓಕೆ ದಾದ ಇಂಚಿನ ಒಂಜಿ ಈ ರೀತಿದ ಒಂಜಿ ಫೀಲಿಂಗ್ ಏನ ವೀಡಿಯೋ ತುನಾಗ ಕಲಿಗೆ ತಿಕ್ಕೊಂಡು ನಾನು ಬೋಳಂದೇ ಪಾತಿರ್ವೆ ಅಂಚ ಸ್ಟೈಲಿಶ್ ಅದು ಪಾತಿರ್ವೆ ಅಂತಂಪುನ ಫೀಲಿಂಗ್ ಎಂಚ ಬತ್ತುನ ಕಲಿಗೆ ನನ್ನ ಏತು ಜನಕ್ಕೆ ಇಂಚಿನ ಫೀಲಿಂಗ್ ಉಂಡು ಪನ್ಪುನ ಒಂಜಿ ಡೌಟ್ ಇತ್ತು ಫೈನಲಿ ಕ್ಲಿಯರ್ ಆಗಿ ನಾನು ದಾದ ಪಡಲ್ಲ ಇಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ಓಕೆ ಯಾನದಿರ್ಬೋದು ಓಕೆ ಆತೆ ಇನ್ನಿತ್ತ ವೀಡಿಯೋ ನಾನು ಎಡೆಗೆ ಎಂಡ್ ಮನ್ಪೆ ಡೈಲಿ ವ್ಲಾಗ್ಸ್ ಪಾಡು ನಂಚಿನ ಮೋಟೋದು ಇದು ಮೈಂಡ್ ಪೂರ ಸೆಟ್ ಮಂತದ್ದು ಏನಾತೆಗೆ ನಾನು ಬ್ಲಾಗ್ಸ್ ಮಲ್ತೊಂದು ಪೋಂದಿತ್ತೆ ಬಟ್ ನಡು ಪಿರ ಒಂಜಿ 2 ದಿನ ಬ್ರೇಕ್ ಆಂಡು ಪಂಡ ಕೆಲವರ ಎಂಕುಲ್ ಬಿಸಿ ಆದು ಬಿಟ್ಪಾತೆ ಅಂಚ ಬಿಸಿ ಇತ್ತೆ ಸೊ ಫೈನಲಿ ನಿಕಲಿಗೆ ಡಿಸಪಾಯಿಂಟ್ ಮಲ್ಪರೆ ಇಚ್ಚಿ ನೀ ವಿಡಿಯೋ ಮಲ್ತದ್ದು ಪಾಡೋದಿಲ್ಲ ಖುಷಿ ಆಗತ್ತೆ ನಿಕಲಿಗೆ ಓಕೆ ದಾಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕು ಆಯ್ನಾತು ಬೇಗ ನಿಕಲಿಗೆ ಮಾತಾಡಿಲ್ಲ ಬೊಕ್ಕೊಂಡು ಪಸತ್ ಆಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಸೀ ಸೂನ್ ಬಾಯ್ ಟೇಕ್ ಕೇರ್ ಮಾತೆಲ್ಲ